ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ವ್ಲಾಗ್ಸ್ ವಿತ್ ಸಾನ್ವಿ. ಇನ್ನೇನು ವ್ಲಾಗ್ದಾದ ಪಂಡ ಯಾನು ಮುಲ್ತೊಡ್ದು ಮೈಸೂರು ಟ್ರಾವೆಲ್ ಮಾಡ್ತಂದಲ್ಲ. ಸೊ ಆ ಟ್ರಾವೆಲ್ದ ಫುಲ್ ಜರ್ನಿ ಯಾನು ನೆಕ್ಸ್ಟ್ ಬರ್ಪಿನ ವ್ಲಾಗ್ ಪಾಡೋದಿಲ್ಲ ಮಾತೆಲ್ಲ ನೀನು ಮಿಸ್ ಮಲ್ಪಂದತ್ತೋಲಿ. ಎಂಕುಲಿತ್ತ ರೈಲ್ವೆ ಸ್ಟೇಷನ್ಗೆ ರಿಕ್ಷೋಡು ಪೋಂದಿಲ್ಲ. ಎಂಕುಲು ಮುಲ್ಕಿ ರೈಲ್ವೆ ಸ್ಟೇಷನ್ಗೆ ರೀಚ್ ಆಯ ಬೊಕ್ಕ ಎಂಕ್ಲೆಗ್ ಅವಳು ಪ್ಲ್ಯಾಟ್ಫಾರ್ಮ್ ನಂಬರ್ 11 ಒಂಥರ ಪಂಡಿರು. ಬೊಕ್ಕ ಎಂಕುಲು ಅವಳು ಟ್ರೈನಿಗೆ ವೆಯ್ಟ್ ಮಾಡ್ತೊಂದಿತ್ತ. ನಮ್ಮ ಟ್ರೈನ್ ಟ್ರೈನ್ ಬತ್ತಂಡ ಎಂಕುಲು ಟ್ರೈನ್ ಕುದೋಂದ. ಟ್ರೈನ್ ಒಂಜಿ ಕೋಡಿ ಸ್ಟಾಪ್ ಆದಿತ್ತಂಡು ಅವಳು ತೂನಗ ನೆಟ್ಟೊಂಜಿ ಏತ್ ಟ್ರಕ್ ಉಂತಾದ ತೂಲೆಗೆ ಒಂದು ಪೂರ ಗೂಡ್ಸ್ ಟ್ರೈನ್. ಒಂದು ತುಲೆ ಮಿತ್ತುಡು ಒಂದು ಎಂಕು ಕೊಡ್ತೀನಿ ಸೀಟ್ ಏತು ಸೋಕ ಅಂದಿತ್ತು ಚೆಪ್ಪ ರೈಟ್. ಟೈಮ್ ಪಾಸಿಗೆ ಪಫ್ ತಿನ್ನೋದಿಲ್ಲ. ರೈಲ್ವೆ ಸ್ಟೇಷನ್ಗೆ ರೀಚ್ ಆಯ ಒಂದು ಮಂಗಳೂರು ಮೂಲಿತ ಮಸ್ತ್ ಕೊಡ್ತು ಉಂಟು ಟ್ರೈನ್. ಕಲರ್ ಟ್ರೈನು ಉಂಟು. ಇತ್ತ ಕಚವನು ಡಸ್ಟ್ಬಿನ್ ಪಾಡ್ರೆ ಪೋಂದುಲ್ಲೆ ಎನ್ನ ಸ್ವಚ್ಛ ಭಾರತ್. ಒಂದೆಂಕಲ ಬಯ್ಯದ ಚಾ. ಒಂದು ಲಾಸ್ಟ್ ಬ್ಲಾಗ್ ನಿಮಗೆ ಎಗ್ ರೈಸ್ ಬಂದಿತ್ತೈತೆ ಅವ ಎಂಕುಲು ಒಣಸಿಗೆ ಪಸಂದ್ ಬತ್ತ ಬೊಕ್ಕ ಎಂಕುಲು ಮಾತೆಲ್ಲ ಎಗ್ ರೈಸ್ ತಿಂದ ಐತೊಟ್ಟಿಗೆ ಎಂಕ್ಲೆ ಕಬಾಬ್ಲ ಕಂಡಿತ್ತೆ. ಎಂಕುಲು ಫೈನಲಿ ಮೈಸೂರು ಜಂಕ್ಷನ್ ಮುಟ್ಯ ಒಂದು 3 ಗಂಟೆ ರಾತ್ರಿ ಆದಿತ್ತಂಡು. ಎಂಕುಲು ಲೇಡೀಸ್ ರೆಸ್ಟ್ ರೂಮ್ಡು ಕುಲ್ದಿತ್ತ ಬೊಕ್ಕ ಬ್ರಷ್ ಮಲ್ತು ಫ್ರೆಶ್ ಆದ ಎಂಕುಲು ಟಿಕೆಟ್ ಕೌಂಟರ್ ದಂಚಿ ಪೋಯ. ಎಂಕುಲಿತ ಟಿಕೆಟ್ ಕೌಂಟರ್ ದಡೆ ಪೋಂದುಲ್ಲ ಎಂಕ್ಲೆಗ್ ಮೈಸೂರು ಟು ಪಾಂಡಾಪುರ ಟಿಕೆಟ್ ಗೆತ್ತೊಂಡ್ರೆ ಅಕುಲು ಪಂಡೇರು ಎಂಕಲೆಗ್ 5:40 ಟ್ರೈನ್ 5 ಗಂಟೆಗಂಚಿ ಪಾಂಡಾಪುರಕ್ಕೆ ರೀಚ್ ಆಪಣ್ ಪಂದ್ ಎಂಕುಲು ಟಿಕೆಟ್ ಗೆತ್ತೊಂದು ಪೇ ಮಲ್ತದು ಬೊಕ್ಕ ಎಂಕಲ್ಲ ರೂಮ್ ಇತ್ತಿನ ಅಡಿಪಿರ ಬತ್ತ.
ಎಂಕಲ ಮೈಸೂರು ಜಂಕ್ಷನ್ ಹಿಡ್ದು ಪಾಂಡಾಪುರ ಪೋಪಿನ ಟ್ರೈನ್ ಎಂಕುಲಿತ್ತ ಪಾಂಡಾಪುರಕ್ಕೂ ಪೋಂದುಲ್ಲ. ಎಂಕುಲು ಪೋನಾಗ ಸೂರ್ಯ ನೇಮಿತ್ತು ಬೈದಿತ್ತುಜೇರು. ಸೊ ಏತು ಶೋಕು ಇತ್ತು ವೆದರ್ ಬೊಕ ತುಲೆಗೆ ಏತು ಪೊರ್ಲು ತೋಜೊಂದುಂಡು ತೂವರೆ. ಫೈನಲಿ ಪಾಂಡಾಪುರ ರೀಚ್ ಆಯ. ಸೊ ಇಂಕ್ಲಿಗೆ ಅಲ್ತಿರ್ದು ಇಲ್ಲ ಪೋರ ಇಂಕ್ಲಿಗೆ ರಿಕ್ಷಾಡ್ ಪೋರಂಟು ಐಕೆ ಎಂಕುಲು ರಿಕ್ಷಾ ಸ್ಟ್ಯಾಂಡ್ಗೆ ಪೋಂದುಲ್ಲ. ರೈಲ್ವೆ ಸ್ಟೇಷನ್ ಜಾತ್ರೆ ರಿಕ್ಷಾಡ್ ಪೋಂದುಲ್ಲ. ನಾನು ಈ ಬ್ಲಾಗನ್ನು ಬೆಳಗ್ಗೆ ಏನು ಮಾಡ್ಕೊಂಡಿದ್ದೀನಿ. ನಿಮ್ಮ ಬ್ಲಾಗ್ ಬಗ್ಗೆ ಇಷ್ಟ ಲೈಕ್ ಮಾಡ್ತೀವಿ, ಶೇರ್ ಮಾಡ್ತೀವಿ, ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ಸೊ ನೆಕ್ಸ್ಟ್ ಬ್ಲಾಗ್ ಬಾಯ್.